हाय यान मल्लिका हैप्पी नवरात्रि मात्रिग्ला यानी ಒಂಚಿ ಚಾಕ್ಲೇಟ್ ಬೊಕ್ಕ ಕೋಯಾ ಮಾವ ಪಾಡ್ದು ಬರ್ಫಿ ಮಲ್ದೆ ಮಿಠಾಯಿ ಅಂಗಡಿ ಎಂಚ ಮಲ್ಪರು ಅಂಚನೆ ಟೇಸ್ಟ್ ಬರ್ಪುಂಡು ನೆತ್ತಲ ಯಾನ ಅವನು ಎಂಚ ಮಲ್ದಿನ ಪಂದನ್ನಿಗಲಿಗೆ ತೋಜಾವೆ ಒಂದು ಮಿಠಾಯಿ ಮಲ್ಪರೆಗ್ ದಾಲ ಬಂಗ ಇಚ್ಚಿ ಪಕ್ಕ ಆಪುಂಡು ಐಕ್ ಫಸ್ಟ್ ಡಿ ಅನ್ ಒಂಜಿ ಕಡಾಯಿ ದೀತ ಬೆಚ್ಚಗು ಇತ್ತೆ ಕಡಾಯಿ ಬೆಚ್ಚಾಕಿನ ನೆಕ್ಕೇನು ಒಂಜಿ ಕಪ್ಪು ಮಾವ ಪಾಡ್ವೆ ಕೋಯ ಪನ್ಪದ ನಮ್ಮ ಅವೇ ಮಾವ ಪಾಡೊಂದುಲ್ಲೆ ಒಂದು 200 ಗ್ರಾಮ್ ದಾತುಂಡು ಒಂದೇನು ಚೂರ್ ಫ್ರೈ ಮಲ್ಪೇನು ಸ್ಲೋ ಗ್ಯಾಸ್ ದೀದ್ ನೆಕ್ಕೆ ಯಾನು ಅರ್ಧ ಕಪ್ಪು ದಾತು ಸಕ್ಕರೆ ಪಾಡೊಂದುಲ್ಲೆ ನೆಕ್ಕೆ ಪೊಡಿ ಸಕ್ಕರೆ ಎಲ್ಲ ಪಾಡೋಲಿ ಯಾನು ಇಡೀ ಸಕ್ಕರೆನೆ ಪಾಡ್ದೆ ಬೊಕ್ಕ ಅವೇ ಕಪ್ಪುಡು ಅರ್ಧ ಕಪ್ಪು ಪೇರು ಅಳತೆ ಸರಿ ಮಲ್ತು ಪಾಡೋಡು ಒಂಜಿ ವೇಳೆ ಈ ಮೆಜರ್ದ ಕಪ್ಪು ಇಜ್ಜಿಂದಾಂಡ ಓಲು ಒಂಜಿ ಬೌಲ್ಗೆ ತಂದು ಆ ಅಳತೆಡ್ ಮಲ್ಪಲೆ ಅದ ಸರಿಯಾದ ಬರ್ಪುಣುಂದು ಇತ್ತೆ ಮೀಡಿಯಂ ಗ್ಯಾಸ್ ದೀದು నేను ಸರಿ ಮಿಕ್ಸ್ ಮಲ್ತು ನೋಡುವರ ಒಂದು ಪೂರ ಲಾಯ್ಕದ ನೀರು ಹಾಕೊಂಡು ಬೆಚ್ಚ ಒಂದು ಬನ್ನಾಗ ಸರಿಯಾದ ನೀರು ಹಾಕೊಂಡು ಮಾವ ಪೂರ ಇಂಚ ಮಿಕ್ಸ್ ಮಲ್ತೊಂದು ಇಪ್ಪುಡು ಒಂದು ಪಿನಿ ಕರೆಂಟ್ ದಾಂಡ ಮಿಠಾಯಿದ ಟೇಸ್ಟ್ ಚೇಂಜ್ ಹಾಕೊಂಡು ಕರೆಂಟರೆ ಬಿಟ್ರೆ ಬಲ್ಲಿ ಇತ್ತೆ ಒಂದು ಸರಿ ನೀರು ಹಾತನು ಪೂರ ಮಿಕ್ಸ್ ಒಂದು ಬೈದನು ಇಂಚಿನ ಮಿಕ್ಸ್ ಮಲ್ತೊಂದೇ ಇಪ್ಪುಡು ನಮ್ಮೊಂದು ಸರಿ ಅಳತಿಡ್ ಮಲ್ತಡ ಮಿಠಾಯಿ ಮಸ್ತ್ ಎಡ್ಡೆ ಹಾಪುಣೊಂದು ಇತ್ತೆ ಅನ್ನಕ್ಕೆ ಅರ್ಧ ಕಪ್ಪು ಪೇರ್ದ ಪೌಡರ್ ಪಾಡೊಂದಿಲ್ಲ ಮಿಲ್ಕ್ ಪೌಡರ್ ಒಂದೇನು ಪಾಡ್ದ ಈ ಬೊಕ್ಕಲ ಇಂಚ ಸರಿ ಮಿಕ್ಸ್ ಮಲ್ಪೊಡು ನಿಗಲೆ ಮಿಕ್ಸ್ ಮಲ್ಪರೆ ಸರಿ ಆಯ್ಜೆ ಅಂಡ ಗಂಟು ಆತನ ಒಂಚೂರು ಗ್ಯಾಸ್ ಬಂದ್ ಮಲ್ತದು ಬೊಕ್ಕ ಸರಿ ಮಿಕ್ಸ್ ಮಲ್ಪೊಲಿ ಇಂದೇನು ಮಿಕ್ಸ್ ಆಯ್ ಬೊಕ್ಕ ಕೂಡ ಗ್ಯಾಸ್ ಚಾಲು ಮಲ್ಪೊಲಿ ಸೈಡ್ ದೇನ ಸರಿ ಮಿಕ್ಸ್ ಮಲ್ಪೊಡು ಒಂದು ಮಿಠಾಯಿ ಮಲ್ಪರೆ ಮಸ್ತ್ ಸುಲಭ ಉಂಡು ಬಂಗ ಇಚ್ಚಿದಲ್ಲ ಪಕ್ಕ ಆವರೆಗ್ಲ ಹಾಪುಂಡು ಇತ್ತೆ ಒಂತೆ ಗಟ್ಟಿ ಒಂದು ಬೈದನೊಂದು ಇನ್ನ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಕು ಸಬ್ಸ್ಕ್ರೈಬ್ ಮಲ್ಪಲೆ ಇತ್ತೆ ಒಂದು ಕಡಾಯಿದ ತಿರ್ದು ಬುಡೊಂದು ಬರೊಂದುಂಡು ಬುಡೊಂದು ಬನ್ನಾಗ ಒಂದು ಸರಿ ಆ ಒಂದು ಬತ್ತನ್ ಪಂದ ಅರ್ಥನೆ ಇತ್ತ ನವರಾತ್ರಿಗೆ ಬೊಕ್ಕ ದಿವಾಲಿಗೊಂದು ಸ್ವೀಟ್ ಮಲ್ಪೊಲಿ ಮಸ್ತ್ ಎಡ್ಡೆ ಹಾಪುಣೊಂದು ಪೊಡಿ ಸಕ್ಕರೆ ಪಂಡ ಸಕ್ಕರೆ ನೀರು ಹಾಪಿನಾತ್ ಟೈಮ್ ಒರಿ ಉಂಡು ಅಂಚ ಬೇಗ ಹಾಪುಣು ಒಂಚೂರು ಇಚ್ಚಿಂದ ಇಡೀ ಸಕ್ಕರೆ ಒಂದೇನು ಪಾಡಿ ಅಂದಾಂಡ ಒಂತೆ ಪುರ್ತು ತಾಗುಂಡು ಏನು ಕಮ್ಮಿ ಕ್ವಾಂಟಿಟಿಗೆ ತಂದು ಮಲ್ತೋಜಂದಿಲ್ಲ ಫಸ್ಟ್ ಏರೆಲ್ಲ ಮಲ್ಪುನಗಲೆ ಅವರ ಸುರುಟು ಕಮ್ಮಿ ಮಲ್ತದೆ ತೂಡು ಬೊಕ್ಕ ನಿಗುಲು ಮಲ್ತಿನ ಸ್ವೀಟ್ ಎಡ್ ಅಂದಾಂಡ ನೆಕ್ಸ್ಟ್ ಟೈಮ್ ಮಸ್ತ್ ಗೆ ತಂದು ಮಲ್ಪರೆ ಹಾಪುಂಡು ನಮಕ್ ಇತ್ತೇನು ಕೋಕೋ ಪೌಡರ್ ಪಾಡ್ವೆ ಒಂಜಿ ಚಮಚ ಕೋಕೋ ಪೌಡರ್ ಪಾಡ್ನೆಟ್ಟು ಚಾಕ್ಲೇಟ್ದ ಟೇಸ್ಟ್ ಬರ್ಪುಂಡು ఒక ಮಿಠಾಯಿ ಮಕ್ಕಳು ಎಡ್ಡೆ ಟೇಸ್ಟ್ ಹಾಪುಂಡು ಇದಕ್ಕೆ ಜಾಸ್ತಿಲ ಪಾಡ್ರ ಬಲ್ಲಿ ఒక ಕೈಪೆ ಹಾಪುಂಡು ಕಿನ್ನ ಚಮಚಡು ಒಂಜಿ ಚಮಚದ ಪಾಡಿ ಅಡೆವು ಈ ಮೆಜರ್ಮೆಂಟ್ ಗೆ ತಂದಿನೆಟ್ಟು ಮಲ್ತಲ್ನಾಂಡ ಇತ್ತೊಂದು ಗಟ್ಟಿ ಒಂದು ಬೈದುಂಡು ಇತ್ತೇನು ಒಂಜಿ ಬಟ್ಟಲ್ಗೆ ಚೂರು ನೆಯ್ ಪುಜಿದ್ದೀತೆ ಐಕ್ ಇತ್ತೊಂದು ಗಟ್ಟಿ ಆತೀನಿ ನಾನು ಐಕ್ ಪಾಡ್ವೆ
ಒಂದೇನು ಇಂಚ ಸೆಟ್ ಮಲ್ತದ್ಗೆ ತೊಂದೆ ನಿಕ್ಕೆ ಡ್ರೈ ಫ್ರೂಟ್ ಕಟ್ ಮಲ್ತಿದ್ದೀನಿ ಪಾಡೋಡ್ ನಿಕ್ಕಿತ್ತೆ ಇಂಚೆ ಸೆಟ್ ಮಲ್ಪೊಡು ಸೆಟ್ ಮಲ್ತ ಅದೊಂಚಿ 10 ನಿಮಿಷ ಒಂದೇನು ಚಪ್ಪೆ ಆರೋ ಬಿಡೋಡು ಬೇಗ ಬೂಡುಂದಾಂಡ ಫ್ರಿಜ್ ಹಿಡ್ದಿ ಓಡುಂದೇನು 10 ನಿಮಿಷ ಇಡು ಒಂತೆ ಸೆಟ್ ಆತಂಡು ಒಂದಿನ ಕಟ್ ಮಲ್ಪೊಡು ಇಂಚೆನೊಂದು ಪೂರ ಕಟ್ ಮಲ್ತದ್ಗೆತುನುವೆ ಕಟ್ ಮಲ್ತಾದು ಚೂರು ಒಂದೇನು ಚಪ್ಪೆ ಬೊಕ್ಕ ಗೆತ್ತದು ಪ್ಲೇಟಿಗೆ ಪಾಡೋದು ಚಾಕ್ಲೇಟ್ ಕೋಯಾ ಬರ್ಫಿ ರೆಡಿ ಆತ ನಿನ್ನ ನಿಗುಲೋರೆಂಚ ಟ್ರೈ ಮಲ್ತುಲೆ ಓಕೆ ಬಾಯ್.